ಯೂಟ್ಯೂಬ್ ಚಾನಲ್. ಸೊ ಯಾನಿಗೆ ವೀಡಿಯೋ ಮಲ್ಪುನ ರೀಸನ್ ದಾದ ಪಂಡ ನಮ್ಮ ತುಳುನಾಡದ ಪೊಣ್ಣು ಅವತ್ತಲ್ಲಿ ಯೂಟ್ಯೂಬರ್ ಆಯನಂಚಿತ್ತಿನ ರಕ್ಷಿತಾ ಶೆಟ್ಟಿ ಮೇರು ಬಿಗ್ ಬಾಸ್ ಪೋತೇರು. ಸೊ ಫೈನಲ್ ಮುಟ್ಟ ಬೈದೇರು ನನ್ನ ಫೈನಲ್ ವಿನ್ನಾದ ಕನಪವನ ಜವಾಬ್ದಾರಿ ನಮ್ಮ ಓಟ್ ಪಾಂಡ ಹೈಯೆಸ್ಟ್ ಓಟ್ ಪಾಂಡ ಯಾರು ವಿನ್ ಆಪೇರು. ಸೊ ಅವ್ರನ್ನ ನೇರ ನುಡ್ಡಿ ಅವ್ರನ್ನ ಒಂದು ಪಾಸಿಟಿವ್ ಗುಣ ಪೂರ ಮಾತೆರೆಗ್ಲು ಇಷ್ಟ ಆತನ ಆರೊಂಜಿ ಮೆಚೂರ್ ಆದ ತಿಂಕ ಮಲ್ತ ಪಾತೇರ್ಬೇರು ಅವು ಇಂಕ ಮಸ್ತ್ ಇಷ್ಟ ಆತಂಡು. ಸೊ ಮಾತೈತೆ ದುಂಬು ಪೂರ ಒಯ್ಟ್ ನಮ್ಮ ಯೂಟ್ಯೂಬ್ ಅವ್ರೇನು ಟ್ರೋಲ್ ಮಲ್ತೊಂತೇರು. ಸೊ ಟ್ರೋಲರ್ಸ್ ಪಂಡ ಅವ್ರನ್ನ ಅವರೊಂದು ಪಾತೆರ ರೀತಿಗೆ ಟ್ರೋಲ್ ಮಲ್ತೊಂತೇರು. ಬಟ್ ಅವ್ರನ್ನ ಮೆಚೂರಿಟಿ ನೇರ್ಲ ತೂತಿದ್ದೇನಪ್ಪಾಗ. ಸೊ ಇತ್ತೆ ಗೊತ್ತಾವೊಂದೊಂದು ಮಾತೆರಿಲ್ಲ ಅವ್ರು ಎಂಚ ಪಂದು. ಸೊ ಅವ್ರ ಬಬ್ಲಿ ಅರ್ದು ಮಸ್ತ್ ಶೋಕುಡು ಪಾತೆರೊಂದು ಇತ್ತೇರು. ಸೊ ಅಂಚಾದ ಅರೇನು ವಿನ್ ಮಲ್ಪನ ಜವಾಬ್ದಾರಿ ಇತ್ತೆ ನಮ್ಮ ಮಾತೇರ್ನಲ್ಲ ಆತಂಡು. ಸೊ ನಮ್ಮ ತುಳುನಾಡದ ಪೊಣ್ಣಗ ನಮ್ಮ ತುಳುನಾಡದ ಜನಕ್ಲು ಓಟ್ ಮಲ್ಪೋಡು. ಸೊ ಆರು ವಿನ್ನಾದ ಬರೋಡು ನಮ್ಮ ತುಳುನಾಡದ ಪೊಣ್ಣು ವಿನ್ನಾದ ಬರೋಡು ಬಿಗ್ ಬಾಸ್ ಪಂಡ ಎಲ್ಲಿ ಒಂದು ಸ್ಟೇಜ್ ಆಯ್ತು ಮಲ್ಲ ಸ್ಟೇಜ್ ಅವು. ಸೊ ಎಲ್ಲಿ ಸ್ಟೇಜ್ ಹಿಡ್ದಾರು ಮಲ್ಲ ಸ್ಟೇಜಿಗೆ ಪೋತೇರಿ. ಸೊ ರೂಪೇಶ್ ಶೆಟ್ಟಿ ನಮ್ಮ ತುಳುನಾಡದಾರು ಆರು ವಿನ್ ಆತೇರು. ಸೊ ಪೊಣ್ಣು ಹಿಡಿಯುತ್ತೆ ಮುಟ್ಟೊಂಜಿ ರಡ್ಡು ಮುಜ್ಜಿ ಜನ ಮಾತ್ರ ಈ ಸೀಸನ್ 12 ಸೀಸನ್ ಮುಟ್ಟ ಆತಿನ ಬಿಗ್ ಬಾಸ್ ಒಂಜಿ ಯಾಂತು ಈನ ಪ್ರಕಾರ ಒಂಜಿ ಶ್ರುತಿ ಬೊಕ್ಕೊಂಜಿ ಏರಂದು ಗೊತ್ತಜ್ಜಿ ವಿನ್ ಆತೇರಂದು. ಬಟ್ ನಾನು ತೂತಿನ ಪ್ರಕಾರ ಒತ್ತಿ ಮಾತ್ರ. ಸೊ ನಮ್ಮ ಈ ವರ್ಷದ ಬಿಗ್ ಬಾಸ್ 12 ರಕ್ಷಿತಾ ಶೆಟ್ಟಿವೇ ವಿನ್ ಆವಡು. ಸೊ ಅವ್ರಿಗೆ ಸಪೋರ್ಟ್ ಮಲ್ಪಲಿ ಅವ್ರೇನು ಗೆಂದಾಲೆ. ಸೊ ಎಂಕ್ಲೆಗ್ ಬೇತ ಉರಿತಿಡೆ ಎಂಕ್ ಸಪೋರ್ಟ್ ಮಾಡ್ಕೊಂಡು ಗೊತ್ತಾಯ್ಜಿ ಅವ್ರೊಂದು ಎಂಕ್ ಇನ್ಸ್ಪಿರೇಷನ್ ಯೂಟ್ಯೂಬ್ದ ನೆಟ್. ಸೊ ಪಂಡ ನೆಗೆಟಿವಿಟಿನ ಎಂಚಾರು ಕರೆಕ್ ಪಾಡೊಂಡ್ರೆ ಬಲ್ಲಿ ಎಂಚ ನಮ್ಮ ಬೇಲೆ ನಮ್ಮ ದಾದೇನ ದವಿನ ಮಲ್ತೊಂದು ಪೋಡು ಪಂದ ಅರೆನ್ ತುದು ಕಲ್ಪೋಡು. ಸೊ ಅವ್ರು ಏತೋ ಟ್ರೋಲ್ ಮಲ್ತೊಂಡೆಲ್ಲ ಅವ್ರನ್ನ ಗುರಿ ಮುಟ್ಟೋನ ಬಿಡ್ತಿದ್ದೀರು. ಸೊ ಅವು ಎಂಕ್ ಮಸ್ತ್ ಇಷ್ಟ ಇನ್ಸ್ಪಿರೇಷನ್. ಸೊ ಎಂಕ್ಲೊಂಜಿ ಯೂಟ್ಯೂಬರ್ನಕ್ಲಾದ ಎಲ್ಲಿ ಆಂಡಲಮ್ಮ ಎಲ್ಲಿ ಎಂಕೊಂಜಿ 1,550 ಚಿಲ್ಲರೆ ಸಬ್ಸ್ಕ್ರೈಬರ್ಸ್ ಉಳ್ಳೇರು. ಸೊ ನಮ್ಮ ಎಲ್ಲಿ ಆಂಡಲ ಎಂಕ್ಲ ಯೂಟ್ಯೂಬರ್ಸ್ನಕ್ಲು. ಸೊ ಆರೊಂಜಿ ಸೀನಿಯರ್ ಯೂಟ್ಯೂಬರ್ ಅಂದೆ ಪನೋಲಿ. ಸೊ ಎಂಕ್ಲೆ ಇನ್ಸ್ಪಿರೇಷನ್. ಸೊ ಆರು ವಿನ್ ಆವಡು ಬಿಗ್ ಬಾಸ್. ಸೊ ತುಳುನಾಡದ ಜನಕ್ಲೆ ಬಿಗ್ ಬಾಸ್ 12 ರಕ್ಷಿತಾ ಶೆಟ್ಟಿನ ವಿನ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಸೊಲ್ಮೇಲು.